ಗೈಸ್ ಈಗ ಕಾಲೇಜ್ ಫ್ರೆಂಡ್ಸ್ ಸಿಕ್ಕಿದೆ ಬೋರ್ಡಿಗೆ ಹೋಗುದು. ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಬರ್ಸ ಬರೊಂದುಂಡು ಐಕ್ ಯಾನಿತ್ತೆ ಪಿದೈಡ್ ವಿಡಿಯೋ ಮಂತೊಂದುಲ್ಲೆ ಉಲೈ ಕತ್ತಲೆ ಉಂಡು ಐಕ್ ಯಾನಿ ಪಾರ್ಲರ್ಗ್ ಪೋಂದುಲ್ಲೆ ಫಸ್ಟ್ ಟೈಮ್ ಹ್ಯಾಂಡ್ ವ್ಯಾಕ್ಸ್ ಮಲ್ಪೆರೆ ಯಾನಿ ಈತ್ನೆಟ ಮಂತಿ ಈಜು ಒರಲ ಐಕ್ ಒರ ಟ್ರೈ ಮಲ್ಪುಗ ಅಂದ್ ಬರ್ಸ ಬರೊಂದುಂಡು ಪ್ಯಾರಲ್ ಉದಾಸೀನ ಆಪುಂಡು ಫ್ಯಾನ್ಸಿಗ್ಲ ಪ್ಯಾರಂಡು ನಿಗ್ಲೆಲ್ಲ ತಗೋ ಪ್ಯಾನ್ ಫ್ಯಾನ್ಸಿಗ್ಲ ಬಲೆ ಬರ್ಸ ಮಾತ್ರ ಬುಡೊಂದೆ ಇಜ್ಜಿ ಬರೊಂದೆ ಉಂಡು ಬರ್ಸ. ಫಸ್ಟ್ ಗೆ ಎಂಕಲ್ ಮುಲು ಸಿದ್ದ ಕಟ್ಟೆಡ್ ಫ್ಯಾನ್ಸಿಗ್ ಬೈದ ಮಸ್ತ್ ಐಟಮ್ ಉಂಡ್ಯಾ ಚಪ್ಪಲ್ ವಾವ್ ಮುಲ್ ಮಸ್ತ್ ಐಟಮ್ ಉಂಡು. ಚಪ್ಪಲ್ ಪೂರ ಉಂಡು ಅಂಡ್ ಎಂಕ್ಲೋಜಿಗೆ ಇದು 100 ದಾನ ಅಂದ್ರೆ 100 ನಾವು ಸುಧಾಕ ಬೈಕ್ ಅವಳು ಇದೆ ಇದು ರೆಡ್ എടുത്തുല്ലേ ರೆಡ್ ഉണ്ടാ ആ ಈ ಕಲರ್ ನಿಮ್ಗೆ ಗೊತ್ತಾಗುತ್ತೆ ಕಾಜು ಕಾಜಲ್ ಓ ಪಿಂಕ್ ಕಲರ್ ಹಾ ಇರತ್ ಮಜಿಂದು ಒಂದು ಕೈಗೆ ಕಮ್ಮಿ ಮಾಡಿ ಡಾಲ್ ನೆನಪು ಈಗ ದಾದುಂಡು ಪೆರಮಾಟಲುಂಡೆ ದಾದುಂಡು ಸ್ಟಿಕ್ಕರ್ ತೊಂದರ ಸ್ಟಿಕ್ಕರ್ ಉಂಡ್ಯಾ ಸ್ಟಿಕ್ಕರ್ ಉಂಡು ಬುಕ್ಕಿಂಗ್ ಇರ್ದತ್ತ ಖಾಲಿ ಕಾಜಿಗೋಸ್ಕರ ಇಡೆ ಬೈ என்னடா யூடியூப் பண்றது பாய் பண்ணி பாய் பண்ணி என்னடா என்னடா ಯೂಟ್ಯೂಬ್ ಮಾಡ್ರೆ ಆಳು ವಿಡಿಯೋ ಮಾಡ್ಕೊನಿ ಬಾಯ್ ಫ್ರೆಂಡ್ ತುಯರೆ ನಂದು ಎಕಡ ಅಂಜನ ಹೊಣ್ಣೆ ಅಣ್ಣ ಅಂಜನ ಹೊಣ್ಣೆ
ಬೇತೆ ಕೇಳಿ ತೆಂಗು ಬರೆ ಬಾಯ್ ಫ್ರೆಂಡ್ ಗಾಡಿ ಕೇಳಿತಾ ಇಂದು ಈ ರೀತಿ ಮೂರು ಬೇರೆಗ ಇಜಿನಾರೋರಿ ಇರ್ತೀನಕ್ಕ ಮುಂಚೆ ಬಂದ್ರೆ ಶನಿವಾರ 5 ಜ್ವರ ಇಂಜಿನಿಯರೇನೆ ಅಂದಿರಬೇಕು గోడా మాట బతం గోడా ఒక్కడే తెత్తిడు ఇది కూడా ಎರಡು ಉಂಟಿಂಚಿನಿ వచ్చా ಹೌದಾ ಲೆಚ್ಚ ಅಂದ ಬುಕ್ ಬೆಳೆಗಳು ಕೃಷಿ ಮಲ್ಪನ ಬೆಳೆ ఇంకొంచెం చెప్పుల ಕೃಷಿ ಮಲ್ಪನ ಹೆಂಗೋ ಕೃಷಿ ಪದ್ಧತಿ ये स्टिकर देतो ನಂದು ದಾದ ಚಪ್ಪಲ್ ಸೋಕುಂಡ್ಯಾ కలర్ కలర్ తిక్కండి ఊల్ అవు మళ్ళా అంటు అది ఎల్లి ఉంది ఎల్లి ఇది చూడిల్ల అంకల్ ఆ చప్పల్ కేసి వచ్చేర్తలే ఇంక్లేదు ఎక్కడ అత్తుంది ఆ ఇది ముగిలా ఈ చప్పల్ గీతి ఈ చప్పల్ అది జరేట్ల రేట్ ఇజ్జే నాడియా ఇట్టుంది ఆత్మల ఎత అబ్బా ಮುನ್ನೂರ ಸಂಪತ್ತು ಯಾ ಪಾರ್ದನೆ ಮುಲ್ತೆ ಕೊನೆತ 200 ರೂಪಾಯಿ ಅವಶ್ಯ ನಾಲಾತಿ ಜಾವೆ ಒಂಜಿ ರಡ್ಡು ತಿಂಗೋಲ ಆಯ್ನ ರಡ್ಡು ತಿಂಗೋಲ ಅಂಡಲ ಬರಡು ಚಪ್ಪಲ್ ಇದು ನೆಂಚಿನ ಇದು ಸ್ಟಿಕ್ಕರ್ ದೆ ಅನ್ನಗ ತೋಜರಲ್ಲ ಇಂಗ್ಲಿಷ್ ತೋಜಲೆ ವಿಷಯ ಅಗಲೆ ತೋಜಲೆ ವಾಲ್ ಪನ್ ಏನ ಬ್ಯೂಟಿ ಜೋಡಿ వచ్చి ఇంగ్లీష్ స్టిక్కర్ బూడి జోడ మస్తుందా మోనిని తోచి నే ఇడేలే పక్క ಅವು ತೋಜ್ನ ಅವತ್ತು ಎಲ್ಲೇ ಬರ್ಪನತೆ ಇಷ್ಟೊಂದು ಸ್ಟಿಕ್ಕರ್ ವಾ ಮುಲ್ಪ ಬ್ಯಾಗ್ ಪೂರುಂಡಿ ಕೊಡೆ ಈರ್ ಫೇಮಸ್ ಆಪೇರಿ ಫೇಮಸ್ ಆಪೇ ಅವರು ಫ್ಯಾನ್ಸಿಡು ಗಂಟೆ ಒಂಜೆರಂಡ್ ಇಡಿಗೆ ಆರೆ ಮನಸ್ಕೊರ್ಪುನ ಆರೆ ಕಚ್ಕೊಂಡು ದೆತೊಂಡ್ ರೆಡ್ ಇದು ದೆತೊಂಡೆ ಅಂಡ ఏ పని రెడ్ అదే నమ్మ కలర్ ఇచ్చే డ్రెస్ దా ಪಾಯಿಂಟ್ ಬರ್ರವೆ ಗೋಡೆನಾ ಅಂಚ ಪಾಯಿಂಟ್ ಬರ್ಪುಂಡ ಯಾನ್ ಅಂಗಡಿಗೆ ಬರ್ತದೆ ಫ್ಯಾನ್ಸಿಗೆ ಚಪ್ಪಲ್ ಅಂತ ಕಲರ್ ಇಜ್ಜು ನಮ್ಮ ಡ್ರೆಸ್ ನಡೆ ಪೂರ ಮಸ್ತ್ ಬ್ಯಾಗ್ ಪೂರ ಉಂಡು నేను కూడా పోతున్నా చండి పార కొడే పాతం బయట బ్యాగ్ పండ బుర్దు పోయిండ వల్ల
ಗೈಸ್ ಈಗ ಕಾಲೇಜ್ ಫ್ರೆಂಡ್ಸ್ ಸಿಕ್ಕಿದೆ ದಾದ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಾರ ದಾರ ದಿನ ಬರ್ತೀನಿ ಎಂಕ್ಲ ಇಲ್ಲ ಎತ್ತು ಬರ್ಲಿ ನೂಡಲ್ಸ್ ಇದೆತ್ತು ಬರ್ರಿ ಇಂಕ್ ಇತ್ತಲಿ ಕಣೆ ಬರ್ಕೊಂಡು दाल एत्कोरु निक्लिंक मस्त टाइम आंडंत निके यान लॉस या एन्न कंपनी लॉस एकटा कंपनी सिंगलाला कंपनी दिन लॉस आगला डिग्री आता डिग्री एन चापुंड्या सोका जालिया अवे इडेवा इदी इनि मध्याह्न मुट्टता मूल बतला बेयपावना बिट बजाल ಏನ್ ಕಾತ ಜನ ರಿಕ್ವೆಸ್ಟ್ ಕರ್ ನನಗೆಲ್ಲ ತೋಜುಂಡ ಹಾಯ್ ಇಂದು ಕಟ್ಬಿಡಿ ಹಂಗ ಬಾಬಾಗ ಫಾಲೋ ಬ್ಯಾಕ್ ಬರ್ತ ಎಂಕ್ಲೆ ಎಕಡೆ ಬಂತ ನನ್ನ ಬೈಕ್ ರಂಜಿತಾ ಗೌಡ ಬಿರಿಯಾನಿ ಹಾಫ್ ಏತು ತಿಂದಲ್ಲ ತೋರ ಪೂಜ್ಯ ಹಾ ಬಕ್ಕ ಅತ್ಯ ತೂಪ ಇನ್ನು ಗೊತ್ತುಂಡ ಏತು ತಿಂದಲ್ಲ ತೋರ ಪೂಜ್ಯ ಈ ತಿಂಡ ತೋರಾಪ್ನ ಎನ್ನ ಬಂಜಿ ಮಲ್ಲ ಏನ ಯಾನ್ ಟೇಸ್ಟ್ ಮಾಡ್ತೆ ಬಂತೆ ಇಂಚೊಂಡು ಮೊಕ್ಕಲ ಬೈಜಿ ನಾನ ಎಕಡ್ ಬೈಜಿ ಇನಿ ಮೊಕ್ಕಲ ಪಾರ್ಟಿ ಪನ್ ಪನ್ ಬಿರಿಯಾನಿ బయట కొచ్చప్పుండే టైం ಇವರ ತೋಡ ಎಂಡ ಶಾಕ್ ಆವತ್ತ ಒಂದಿಟ್ಟೆ ಒಂದಿಟ್ಟೆ ದೂರ ಮಂಡಿ रेड पीस कबाब इवक्क नूडल्स तिनोदिल्ल ए पल वर्पुण्यक्लु दिने रेडी अंकल ಬರ್ತೀರಾ ಮುಳ್ಳೆ ಪಲ ಬಣ್ಣ ಟಿವಿ ಇருக்கு ಟಿವಿ ಇருக்கு ಯಬ್ಬಾ अंकल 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 ज्यूस उंटु कम्मिदा उंटु बोडा कोला कोको कोला आवा बोडा ಏನು ಮಧ್ಯಾಹ್ನಲ್ಲೊಂದು ಸಾಧನೆ
ഞാനിത് IAS മൺകൂടുന്നില്ല ഒരര ബൊച്ചിങ് ಡಾಕ್ಟರ್ ಅವಲಿಯ ಅಲ್ಲ ಬರ್ತೇನೆ ಏ ಅವು ಪುರ ಮಂಗಯ್ಯ ಇಂಡಿಪೆಂಡೆಂಟ್ ಇಜ್ಜಿ ಮದಿಮೆ ಹಾ ಅದು ತೂತಾನ ಅಂದುಂಡಿ ಪಾಪದ ಇದಕ್ಕೆ ದಾದಿಕ್ಕೊಡು ಯಾನ್ ಡಾಕ್ಟರ್ ಅಪ್ಪೆ ಪಕ್ಕ ಬಲೆ ನಿಂಗ್ಲಿ ಕೈ ಬೇನೆ ಕಾಲ್ ಬೇನೆ ಏ ಮದಿಮೆ ಪನವ ഞാൻ വീട് വന്ന് ಒಂದು ಕಂಟೆಂಟ್ ಆಗ್ಬಿಡಿಯಾ ಕಂಟೆಂಟ್ ಇಚ್ಚತ್ತ ಮಂದ್ ರೈಸ್ ಗೈಸ್ ಎಂಕ ಪಾರ್ಲರ್ಡುಲ್ಲ ಸಿದ್ಧ ಕಟ್ಟಿಟ್ಟು ಐಬ್ರು ದೆಪ್ಪಾರವಾಯ್ದೀನಿ ಎಂಕ್ ವ್ಯಾಕ್ಸ್ ಲವೆ ಕೈತ ಮಾತ್ರ ಫಸ್ಟ್ ಟೈಮ್ ಯಾ ಮನ್ಪುನು ಬೇನಪ್ಡಿ ಯಾನ್ ಏಪಗೋರ ಐಬ್ರು ದೆಪ್ಪುನಾ ಬೇನಪ್ಪ ನೀತು ಗೊತ್ತು ಅಲ್ಲೇ ನಾಚಿಗೆ ಫಸ್ಟ್ ಟೈಮ್ ಕೈತ ವ್ಯಾಕ್ಸ್ ಮಾಡ್ತಿದ್ದಿಲ್ಲ ಅಲ್ಲ ಮಿತ್ತವೇನು ಒಂದು ಹಾ ಬೆಚ್ಚ ಮಾಡ್ಕೊಂಡಲ್ಲೇ ಇದೆ ಮಾಯನ ಸೂಪುಂಡತ್ತ ಅರೆಗೆ ಪೊಡಿಗೆ ಒಂದು ನೈದು ಗೊತ್ತದಾ ಯಾರು ಬಲ್ತದೆ ಅಲ್ಲಿತ್ತೆ ಒಂದು ಬಿಟ್ಟು ಅಂಜಾನಿಲ್ಲ ಗೊತ್ತ ಬರ್ತಾ ಮೀಪೆ ಅಂಜನ ಹೌದಕ್ಕೆ ಸುಚ್ಚಿದಂಗೆ ಅವು ಕ್ಲಾಕ್ ತಪ್ಪಾರ ಅಲ್ಲ ಅಂಚೆ ಜೀವನೇ Era ಒಳ್ಳೆ ಬೆಚ್ಚ ಬೆಚ್ಚ ಈಗ ಅಂಚೆ ಮಲ್ಪುಲಲು ಫಸ್ಟ್ ಟೈಮ್ ಆಯ್ತಾ
फस्ट बिच अरे बोडिगा तेगा वैपुला बोडिगा मिर्ची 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 ఉండది అయితే సోకాకుండా బియారదే ఈతన కాది దగ్గర పోతాంది ಅದ್ಭುತ ಯಾ ಬಂಜೆನ ಇಂಚಿನ ಪ್ರತಿಭೆ ಮಾಡೋಲ್ಲ ಅಂದ್ರೆ ನಿಕ್ಲಿ ಒಂದು ಅವಾರ್ಡ್ ಕೊರೋಣ ಮಾರ ತೀಬುದು ಗಾಜಂಡ ಹೋಗ್ತಾವ ಕೋತಿನಿ ಕಮ್ಮಿ ಕಾದಿದಾಗ ಅದ್ಭುತ ಅಮ್ಮ ನಕ್ಲೆ ಪೋಪು ನಾನು ಯಾನೋಡೆ ಪೋಪು ಅಮ್ಮ ವೆರಿಯೇ ಓಡು ಅಮ್ಮ ಎಂಕಲ ಟ್ಯೂಬ್ ಓಡು ಅಂಚಿ ಅಮ್ಮ ಹೋನ ವೆರಿಯೇ ಓಡು ಸಾಧನೆ ತೋರಿದನೆ ಮಗೆಲ್ಲ ಸಾವಿರ ಸಕ್ಕಾಲೆ ಇಂಥವರಿಗೆ ಎಂಚ ಕೈ ಒಗೆಲ್ಲ ಮಾಡಿದ್ಮೇಲೆ ಬ್ಯಾಂಡೇಜ್ ಆಡೋದು ಕೈ ಹೊಡೆದ ಹೋಗಿ ಕೈ ಹೊಡೆದ ಗೊತ್ತುಂಡೆ ಕೈ अरे बिदड़ पहुंचपन ತುಂಬಾ ಕನ್ನಡ ಬಂದಿದೆ ಕರೋಡಿ ಒಂದೇ ರೀತಿ ಅಂತಾರ 3 ಬರ್ತಾರೆ गऊ बंडर बल्ले अंजा इन तो जो चाहिए रेस्पेक्ट बोल रेस्पेक्ट तो यार नहीं रेस्पेक्ट बोल रहे हम निकाल दिया तो ये इन तो जो नहीं अब यार लो तो मल्ले इन तो जानता onji कौन ಇದು ಬರ್ತಾನ onji ಇಡಮಿ ಕಸ್ಟಮರ್ ಮತ್ತೆ ಅಂದ ಈ ಮೂಲೆಗುಲ್ಲೋಡು onji ದಿನ ಒಂಜಿಲ್ಲ ಈ ಕಡೆ ಬಂತು ಸರಿ ಈಗ ಆಯ್ತು ವ್ಯಾಪಾರ ಆಯ್ತು ಎತ್ತು ತೆಪ್ಪು ನನಗೆ ಎತ್ತು ದಂಡಲ मुजरा डक निकुस रायगा रायग इग्ले रड्जा राइस ಕೈತ ವ್ಯಾಕ್ಸ್ ಆಂಡ್ ಬೇನಂಡ್ ಉಂಟೆ ಅಂಡ್ ಈ ಟೈಬ್ರು ತಿಕ್ಕ ಆ ಅದು ಸಿಂಕ್ಲೆ ಎನ್ ಐ ಬ್ರಾಂಡ್ ನನ್ನ ಪೋಪನಿ ರೈಸ್ ವ್ಯಾಕ್ಸ್ ಪೂರ ಆದ್ ಬತ್ತೀನಿ ನಾನು ಈ ವ್ಲಾಗ್ ಎಂಡ್ ಮನ್ಪಡತ ಬೊಕ ಎಂಚಾಂಡ್ ಪಂಡ
ಇತ್ತೆ ಪೂರ ಇಲ್ಲಲೆ ಮನ್ಪೆರೆ ಆಪುಂಡು ವ್ಯಾಕ್ಸ್ ನಿಗ್ಲೆ ಗೊತ್ತುಂಡು ಯೂಟ್ಯೂಬ್ ಕೊರೊಂದಿಪ್ಪೇರು ಅವೇ ಎಡ್ಡೆಂದ ಆಪುಂಡು ಯಾನ್ ನಾನು ಏಪಲ ಪೋದು ಪಾರ್ಲಾಡ್ ಮನ್ಪುಜಿ ದಾದ ಪಂಡ ಧರ್ಮ ಕಾಸು ವೇಸ್ಟ್ ಆತೆ ಇಲ್ಲಲೆ ಮನ್ಪುಲೆ ಎಡ್ಡೆ ಐಬೊಕ ಇತ್ತೆ ಪೂರ ಯೂಟ್ಯೂಬ್ ಕೊರೊಂದಿಪ್ಪೇರತ್ತ ಇಲ್ಲಲೆ ಎಂಚ ವ್ಯಾಕ್ಸ್ ಮನ್ಪುನು ಪೂರ ಕೊರೊಂದಿಪ್ಪೇರತ್ತ ಅವೇ ಎಡ್ಡೆ ಪಾರ್ಲಾಡ್ ಪೋಂಡ ಧರ್ಮ ಕಾಸು ವೇಸ್ಟ್ ಆತೆ ಅಂಚೆನೆ ಈ ವ್ಲಾಗ್ ಇಡ ಎಂಡ್ ಮನ್ಪೆ ನನಂಜು ವಿಡಿಯೋದೊಟ್ಟಿಗೆ ತಿಕ್ಕು ಆತ್ನೇಟ ಟೇಕ್ ಕೇರ್ ಬಾಯ್